ಎಲ್ಲ ರಾಶಿ ಮಾಡ್ಕೊಳ್ತೀವಿ. ಬಹುಶಃ ನಿಗೆಲ್ಲ ಮನಸ್ಸಿನ ಭಾವನೆ ಅರ್ಥ ಆಗ್ಬಿಟ್ಟು ನಮಗೆ ಪ್ರತಾವಿ ಕೂಡುಂದಾಂಡ ಹೊರೆಯದು ಸಾಧ್ಯ ನಮ್ಮ ಶ್ರೀನಿವಾಸ ಪೂಜಾರಿಗೆ ಮಸ್ತ್ ಆಸೆ ಬಂದಂದಾಂಡ ಇನ್ನ ಜೀವಮಾನಗಳು ದೇವರ ಶಿಖರದ ಈ ಬಂಗಾರದ ಶಿಖರದ ಓಡು ಹೋಗೋಣ. ಕಲಾಕೃತಿ ಒಂದೇನು ಮಲ್ದಿನಂಚಿತ್ತಿನ ನಮ್ಮ ಒಂಜಿ ಪೆರ್ಮೆದ ಬಜ್ಪೆದಾರ್ ಗೌತಮ್ ಪಂಡದ ಎಂಕಲ್ಗಿರ್ನ ಚಾನಲ್ದ ಒಂಜಿ ವಿಡಿಯೋನು ತೂದು ಈ ದೇವಸ್ಥಾನಕ್ಕೆ ಬೈದಿನಿ. ಅದೇ ಅದೇ ಹೆಂಗ ಮಸ್ತ್ ಖುಷಿ ಅಂಡ್ ಮಾತರೆಗಿಲ ಸೊಲ್ಮೇಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಪು ಎನ್ನ ಒಂದೆರ್ದು ರಡ್ಡು ವೀಡಿಯೋ ದುಂಬುದ ವೀಡಿಯೋ ನಿಗಿಲ್ತು ಎರಡು ನಿಗಲೆ ಗೊತ್ತುಪ್ಪು ಯಾನು ಸಸಿಹಿತ್ಲುದ ಪೊಸರಿತ ನಡರಿ ಹೊಸಕ್ಕಿ ನಡವಳಿ ಎಂಚೊಪ್ಪುಂಡು ಪನ್ಪಿನೊಂಜಿ ಕಿನ್ಯ ವೀಡಿಯೋ ಮಲ್ತು ಪಾಡ್ದಿತ್ತೆ. ಆ ವಿಡಿಯೋ ಮುಗಿಯನಗೆ ಅನ್ ಪಂದಿತ್ತೆ ನಮ್ಮ ಸಸಿಹಿತ್ಲು ದೇವಸ್ಥಾನ ಬ್ರಹ್ಮಕಲಶಗೂ ತಯಾರಾತಂಡು ಉಂಡೆತ ಬ್ರಹ್ಮಕಲಶ ಮಾರ್ಚ್ 4 ಮಾರ್ಚ್ 2 ಮುಟ್ಟ ನಡಪೆರಗೊಂಡು ಆ ಕಾರ್ಯಗೂ ಬೋಡಾದ ನವಂಬರ್ 1 ತಾರೀಕಿಗೆ ನಮ್ಮ ಈ ಒಂಜಿ ಸಸಿಹಿತ್ಲುದ ಸನ್ನಿಧಾನಡು ಮುಷ್ಟಿಕಾಣಿಕೆದ ಒಂಜಿ ಕಾರ್ಯಲ ನೆರವೇರೆಗೊಂಡು ಪಂಪಿನ ಒಂಜಿ ಪಾತೆರ ಪಂಡದಿತ್ತೆ. ಇನಿ ನವಂಬರ್ 9 ತಾರೀಕು ಐತಾರದ ದಿನ ಯಾನ್ ಸಸಿಹಿತ್ಲುದ ಸನ್ನಿಧಾನಗೂ ಬೈದೆ ಮುಲ್ಪ ಜನ ಪೂರ ಒಟ್ಟಾತೇರು 9 ಗಂಟೆಗೆ ಮುಷ್ಟಿಕಾಣಿಕೆದ ಒಂಜಿ ಕಾರ್ಯ ನೆರವೇರೆಗೊಂಡು ಪಂತೇರ ಚದುಪನಗ ಭಕ್ತಾಬ್ದಿಲ್ ಪೂರಗಲ ಬೈದೇರು ಯಾನ್ಲ ಬೈದ ಇತ್ತೆ 9 ಗಂಟೆ ಆತಂಡು ಇತ್ತೆ ನನ್ನ ಒಂತೆ ಪೊರ್ತುಡು ನಮ್ಮ ಅಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿದ ನಳಿನ್ ಕುಮಾರ್ ಕಟೀಲ್ನ ಈ ಒಂಜಿ ದೇವಸ್ಥಾನಗೂ ಆಗಮಿಸಯ್ಯರು ನಾನು ಕೆಲವೇ ಪೊರ್ತುಡು ಮುಷ್ಟಿಕಾಣಿಕೆದ ಕಾರ್ಯ ಶುರು ಆರೆಗೊಂಡು ನಿಗ್ಲೆಗ್ಯಾನು ಮುಷ್ಟಿಕಾಣಿಕೆದ ಒಂಜಿ ಪೊರ್ಲುದ ಒಂಜಿ ವಿಡಿಯೋನ ಎನ್ನ ಚಾನಲ್ ಅಪ್ಲೋಡ್ ಮಾಡ್ತಂದಲೆ ತೂಲ್ ಮೊಬೈಲ್ ಚಾರ್ಜ್ ಮಾಡ್ಕೊ ಆಂಡ್ರಾಯ್ಡ್ ಬೈಯಮಟ್ಟ ಪಾತ್ರೆ ಮನದಾನೆ ಪಾತ್ರೆ ಉಂಟು ಕೂಡ ಚಾರ್ಜ್ ಮಾಡ್ಕೊ ಅಂಚೆ ದೇವರನ್ನ ಸಾನ್ನಿಧ್ಯದ ಪ್ರತಿಯೊಂದು ಭಕ್ತಿ ಮಾಡ್ಕೊಳ್ಳೋದು ಅಕನ ಕಷ್ಟಗಳಲ್ಲಿ ಬಂದಾಗ ಒಂದು ಋಣಾತ್ಮಕ ಶಕ್ತಿ ಉತ್ಪತ್ತಿ ಆಗ ಸಾಧ್ಯ ದೇವರ ಸಾನ್ನಿಧ್ಯ ಉಂಟಾವರ ಸಾಧ್ಯತೆ ಕೊಡೋದು ಅವು ಸಾನ್ನಿಧ್ಯ ಕೂಡ ವೃತ್ತಿ ಅವರು ಬ್ಯಾಟ್ರಿಯಿಂದ ಚಾರ್ಜ್ ಆಗೋದನ್ನ ಕೂಡ ಚಾರ್ಜ್ ದೀಪನ ಅವೇ ರೀತಿಯಾದ ಕ್ಷೇತ್ರಗಳು ಸಾನ್ನಿಧ್ಯ ವೃತ್ತಿ ಆಗೋದಾಗ ಐದು ಕೋಟಿನ ಸತ್ಕರ್ಮ ಆದರೆ ಮಾತನಾಡುತ್ತಾಗ ಸಾನ್ನಿಧ್ಯ ವೃತ್ತಿ ಆಗುವುದು ಅನ್ನೋದು ಶಾಸ್ತ್ರ. ಆ ಪ್ರಕಾರವಾದ ವಿಶೇಷವಾದ ಅಪ್ಪನ ಸನ್ನಿಧಾನಗಳು ಮಾತರೊಟ್ಟು ಸೇರೊಂದು ದೇವರ ಪ್ರಾರ್ಥನೆ ಮಕ್ಕಳು ನಮಗೆ ಪ್ರತಾವಿ ಕೂಡುಂದಾಂಡ ಹೊರೆಯದು ಸಾಧ್ಯ ಸಾವಿರಾರು ಜನ ಒಟ್ಟು ಸೇರ್ದು ಭಕ್ತಿ ಗಂಭೀರ ಮಾಡ್ಬೋದು ಬಲ್ಲನ್ನು ಒಂದು ರಥ ನಮ್ಮ ತುಂಬುಗನೋಡ ಅವೇ ರೀತಿಯಾದ ಬ್ರಹ್ಮಕಲಶೋತ್ಸವ ಮಾಡ್ಕೊಡುಂದಾಂಡಲ್ಲ ಒರಿ ಮದ್ವೆ 10 ಜನ ಮದುವೆ ಮಾಡಲು ಸಾಧ್ಯ ಜಮ ಊರದಾಗಲೇ ಬರೋದ ಭಕ್ತರನ್ನು ಒಟ್ಟು ಸೇರ ಒಂದು ಕ್ಷೇತ್ರಗಳು ಆ ಸತ್ಕರ್ಮ ಮಾಡ್ತಾರೆ ಮಲ್ಕೊಡಂಚಿನ ಸಂದರ್ಭ ಐದು ಪೂರ್ವಭಾಗಿಯಾದ ನಮಗೆ ತನು ಮನ ಧನ ಆಪಂಡು ನಮ್ಮ ದೇಹನ ದೇವರಿಗೆ ಅರ್ಪಣೆ ಮಾಡ್ಬೋದು ಮನಸ್ಸನ್ನ ದೇವರಿಗೆ ಅರ್ಪಣೆ ಮಾಡ್ಬೋದು ಅಂಚಿನ ಧನನ ಸಂಪತ್ತನ್ನ ದೇವರಿಗೆ ಅರ್ಪಣೆ ಮಾಡ್ಬೋದು ಅಂಚಿನ ಮುಖ್ಯವಾದ ನಮ್ಮ ಶ್ರೀನಿವಾಸ ಪೂಜಾರಿಗೆ ಮಸ್ತ್ ಆಸೆ ಬಂದಂದಾಂಡ ಇನ್ನ ಜೀವಮಾನಗಳು ದೇವರ ಶಿಖರದ ಈ ಬಂಗಾರದ ಶಿಖರದ ಓಡು ಹೋಗೋಣ ಅವಳ ದೇವರು ದೇವರಿನ ಧನವೇ ಚಲತಿ ದೇವರ ಪ್ರೇರಣೆ ಕಿಂಚಿಂಚಿನ ಮಾತಾ ಅಲ್ಪ ದೇವರು ಬಂದದ್ದು ಎದುರಾದ ಬಂದದ್ದು ನನಗೆ ಹೇಳಿಕ ಬಂದ ಸಾಧ್ಯ ಒಂಜಿ ವ್ಯಕ್ತಿಯ ಮುಖಾಂತರ ಒಂದು ದೃಷ್ಟಾಂತದ ಮುಖಾಂತರವಾದ ದೇವರ ಬಂದ ಕಿಂಚಿನ ಸತ್ಕರ್ಮ ಮಲ್ಪಾದೆ ಹೆಚ್ಚಿನ ವಿಚಾರ ಭಕ್ತಿಯಲ್ಲಿ ಪ್ರಾರ್ಥನೆ ಮಾಡ್ತಾರೆ. ಸ್ವಾಮಿ ಓಂ ಯಂ ಪರಂ ಮಯಾ ದೇವ ಸ್ಥಾಪಿತಂ ಪುರಸ್ತವ ತೇನ ಮೇ ಸ್ವಭಾವತಿರ್ಭವೇ ಜನ್ನನಿ ಜನ್ನನಿ ಹಿರಣ್ಯಲೋಕಸೇನ ಸಂದರ್ಭಾನ ಪಾಸೆ ಗೋಹಿರಣ್ಯಕರಣ ಹಿರಣ್ಯಯಾತ್ಮಯೋನೇ ನಿಷಧ್ಯಾನ ಹಿರಣ್ಯದಾನ ನಿತ್ಯನಾಮಸ್ಮಿ ಭಗವತ್ಯೇ ನಮಃ. ಹಿರಣ್ಯ ಪುಷ್ಪಂ ಸಮರ್ಪಯಾಮಿ. ಗೋವಿಂದಾಡಿ ಗೋವಿಂದ.
ಸಂತೋಷಗಳು ಮಾರ್ಚ್ 4 ತಾರೀಕು 7ನೇ ತಾರೀಕು ಬ್ರಹ್ಮಕಲಶೋತ್ಸವದ ಸಂಭ್ರಮ ಸಡಗರ ಐದು ಪೂರ್ವಭಾವಿ ಅದು ಅಪ್ಪನ ಸಾನ್ನಿಧ್ಯಗಳು ಭಕ್ತಬಂಧುಗಳ ರಚನೆ ಎಕ್ಕಲು ಇಂಥ ದಿನ ಬೆಂದಿನೆಟ್ಟು ಒಳಿಚಿಕೊಂಡು ಅಪ್ಪನ ಸಾನ್ನಿಧ್ಯಗಳು ಸಂದೇಹ ಮತ್ತು ರಚನೆ ಭಕ್ತಿಭಾವದ ಪರಾಕಾಷ್ಠ ಲೋಕನೆ ಕಾಪುನ ಅಪ್ಪಗೆ ಜ್ಞಾನದಾದ ಬರುವ ಜ್ಞಾನ ಮುನ್ನೂರು ಒರಿಯಿನ ಮೂಲ ನಿನ್ನವ ಅಪ್ಪ ಪಂಪು ರಚನ ಜಾತಿ ಭಕ್ತಿ ಸಂಕಲ್ಪಗಳು ಹೊರತು ರಚನೆ ದುರಿತ ಮಾತೆಲ್ಲ ದೂರ ಮಾಡಿಕೊಂಡ ಸುಖಮುಖದ ಸಾಧನೆ ಎಂದರ ಪಾಲಕ ಒದಗಾಲ ಪಂಪ ರಚನ ಹರಕೆ ಹಾರೈಕೆಯಲ್ಲಿ ಒಂದು ನಡಬದ್ರಾದ ನೆರೆದಕ್ಕಾದ ಕಣ್ಣು ಮುಚ್ಚಿದು ಒಂಜಿ ಮುಷ್ಟಿ ಕಾಣಿಕೆಯ ಅಪ್ಪನ ಪಾದಮದಿಗೆ ಸಂದೇಹ ದಾಂಡ ಅವು ಪರ್ವತ ಹಾಕಲು ಶ್ರೀಕಾರ ಹಾಕಲು ಓಂಕಾರ ಹಾಕಲು ಎಲ್ಲ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮ ಅವು ವಿಶೇಷವಾದ ಪಡಿಮೂರು ಬರುವ ರಚನೆ ಎಲ್ಲ ಅವಸರ ಮಾಡ್ಕೊಚ್ಚು ಮುಷ್ಟಿಕಾಣಿಗಳ ಕಾರ್ಯಕ್ರಮ ಬಾಯಿಗೆ ಒಟ್ಟು ಶುರುವಾಗುತ್ತದೆ ಅಂದ್ರೆ ಅದು ಅವಸರ ಮತ್ತು ಸ್ವಯಂ ಸೇವಕ ಬಂದೋಳು ಅಲ್ಪ ಕೊಟ್ಟು ಕೂಡ ಲೈನ್ ಮಾತ್ರ ಲೈನ್ ಅಲ್ಪ ಎಲ್ಲ ರಶ್ ಮಾಡ್ಕೊಳ್ತೀವಿ ಬಹುಶಃ ನಿಗೆಲ್ಲ ಮನಸ್ಸಿನ ಭಾವನೆ ಅರ್ಥ ಆಗ್ಬಿಟ್ಟು ಅಂಡ ಒಂಚೂರು ದೇವಸ್ಥಾನದ ಒಟ್ಟಿಗೆಲ್ಲ ಸಹಾಯ ಬರಲ್ಲ ತೂಲಿ ಮುಷ್ಟಿಕಾಣಿಕೆ ಪೂರ ಎಂಚ ಒಂಜಿ ಐತೊಂಜಿ ಪೊರ್ಲುದು ಯಾರಿಗೂ ಜನ ಸಾಗರನೇ ಇತ್ತುಂಡು ಜನಕಲ್ದ ಪನೊಂದುಲ್ಲೇರು ಬಯ್ಯ ಮುಟ್ಟ ಸಮಯ ಉಂಡು ಬೊಕ್ಕ ನಿಗಿಲ್ ಬಲೆ ನೂಕುನುಗ್ಗಲ್ ಮಲ್ಪೊರ್ಚಂಡ ಆಂಡಲ ಜನಕುಲ್ ಪೂರ ಒಟ್ಟಾದ ನೂಕುನುಗ್ಗಲ್ ಮಲ್ತದಾಂಡಲ ಮುಷ್ಟಿಕಾಣಿಕೆ ಯಾನ್ ಪಾಡುವೆ ಒಂದು ಒರೆರ್ದೋರಿ ದುಂಬು ಬತ್ತದ ಮುಷ್ಟಿಕಾಣಿಕೆ ಪಾಡ್ನ ನಿಗಿಲ್ ತುಯ್ಯಾರು ಆಡ್ಬೇಕು ಒಂಜಾತ್ ಜನ ಏನು ಸಬ್ಸ್ಕ್ರೈಬರ್ಸ್ ಅದು ಪಡು ಮಸ್ತ್ ಜನ ಸಿಕ್ಕದೇರಿ ಎಂಕಿ ದೇವಸ್ಥಾನಡ್ ಐಟ್ ಪ್ರಮುಖವಾಯಿನಗಳು ಏರ್ಪಡ ಮೊಗ್ಗುಲು ಯಾನಿತ್ತೆ ಅಲ್ತ ಸಭಾ ಕಾರ್ಯಕ್ರಮ ಆದ ಬನ್ನಾಗ ಎಂಕ್ ತಿಕ್ಕಿಯರು ತಿಕ್ಕನಾಗ ಮೊಗ್ಗುಲು ದಾದನ್ ಮಂಡ್ಯರ್ ಬಂಡ ಎಂಕುಲಿರ್ನ ಚಾನಲ್ ತೂಪ ಎಂಕುಲಿರ್ನ ಚಾನಲ್ದ ಒಂಜಿ ವಿಡಿಯೋನು ತೂದು ಈ ದೇವಸ್ಥಾನಕ್ಕೆ ಬೈದಿನಿ ಮೊಗ್ಲು ಬ್ಯಾಂಗ್ಳೂರ್ ಉಪ್ಪನ್ಗೆ ಬ್ಯಾಂಗ್ಳೂರ್ ಉಡ್ದಿನಿ ಕಾಂಡೆ ಈ ಒಂಜಿ ಮುಷ್ಟಿಕಾಣಿಕೆದ ಕಾರ್ಯಕ್ರಮವನ್ನು ತೂಯರೆಗೆ ಬೋಡದ್ದು ಬೈದಿನಿ ಹೆಂಗೆ ಮಸ್ತ್ ಖುಷಿ ನೀನು ಪುದರ್ ಎಂಚಿನಿ ಗಣೇಶ್ ಕುಮಾರ್ ಬಡದು ಮೊಗ್ಲು ಬ್ಯಾಂಗ್ಳೂರ್ ಉಪ್ಪನ್ಗೆ ನಾ ಸಬ್ಸ್ಕ್ರೈಬರ್ಸ್ಗೆ ಕುಡ್ಲಡ್ ದತ್ತನಗರ ಉಪ್ಪನ್ಗೆ ಸೊ ಒಂದು ಪೂರಾರ್ನ ಫ್ಯಾಮಿಲಿ ಯಾರು ಬಂಡೇರಿ ಹೆಂಗೆ ಒಂಜಿ ಫೋಟೋಗೆ ಪಡಂದು ಆಯ್ಕೆನು ಎಂತ ವಿಡಿಯೋ ಮಲ್ತಂದಿತ್ತೆ ಎನ್ನ ವಿಡಿಯೋಡು ಎನ್ನ ಸಬ್ಸ್ಕ್ರೈಬರ್ನಾಗಲ್ಲಿ ತೋಜವನನ್ನು ಎನ್ನ ಒಂಜಿ ಖುಷಿ ಪೂರಗಳ ಹಾಯ್ ಬನ್ನಿ ಓಕೆ ಅದೇ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಪ್ರೀತಿ ಮೋಕೆ ಪರ ಇಂಚೆರಿ ಪಡೆ ಎನ್ನ ವಿಡಿಯೋ ನನ್ನೆಲ್ಲ ಒಂದು ಪ್ಲೇ ನನಾತ್ ಮಾಹಿತಿ ಕೊರಪಿನ ವಿಡಿಯೋನು ಎನ್ನ ಚಾನಲ್ ಪಾಡ್ನ ಒಂಜಿ ಅನ್ ಪ್ರಯತ್ನ ಬರ್ಪೆ ಥ್ಯಾಂಕ್ ಯು ಅಂದೆ ಇವು ಪುರ ಅಟಿಲ್ ಮಲ್ತಾರೆ
ಚಿಲ್ಲಿ ಚಿಕನ್ ಗೀ ರೋಸ್ಟ್ ಅಂದಂದು ಪುಲಿ ಮುಂಚಿ ಬರಮಲ್ದರೆ ಓಕೆ ಓಕೆ ಥ್ಯಾಂಕ್ ಯು ಅವೇ ಇತ್ತೆ ಮುಲ್ಪ ಸಭಾ ಕಾರ್ಯಕ್ರಮ ನಡಪೆರಗೊಂಡಿಗೆ ವಿಜ್ಞಾಪನ ಪತ್ರ ಬಿಡುಗಡೆ ಆಡ್ಬಕ್ಕ ಒಂಜಾತ್ ಗಣ್ಯ ಅತಿಥಿಲೇನು ವೇದಿಕೆಗೆ ಒಂಜಿ ಎದ್ಕೊಮ್ಮಿನ ಪೊರ್ಲುಂಡು ಅವೇನು ಪೂರಯಾನೆ ಎನ್ನ ಚಾನಲ್ ಪಾಠಗುಲ್ಲೆ ಬಲಿಪೋಯ್ ಇತ್ತೆ ತೂವಲಿ ಸಭಾ ಕಾರ್ಯಕ್ರಮಡು ಗಣ್ಯಾದಿ ಗಣ್ಯರು ಪೂರ ಉಪಸ್ಥಿತಿನ ಪಡೆದಿತ್ತೇರು ಆಣಿದ ದಿನ ನಮ್ಮ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಾಯನಂಚಿತಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಆದುಪಡು ಕಾರ್ಯಾಧ್ಯಕ್ಷರಾಯನಂಚಿತಿನ ಶ್ರೀಯುತ ವಾಮನ್ ಇಡಿ ಆದುಪಡು ನಮ್ಮ ಒಂಜಿ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರಾಯನಂಚಿತಿನ ಶ್ರೀನಿವಾಸ ಯಾನೆ ಅಪ್ಪು ಪೂಜಾರಿ ಆದುಪಡು ನಮ್ಮ ಮುಂಬೈ ಸಮಿತಿದ ಅಧ್ಯಕ್ಷರಾಯನಂಚಿತಿನ ಶ್ರೀಯುತ ವೇದಪ್ರಕಾಶ್ ಎಂ ಶ್ರೀಯನ್ ಅಂಚೆನೆ ನಮ್ಮ ಶ್ರೀಯುತ ಚಂದ್ರಶೇಖರ ಬೆಲ್ಚಡ ಮಸ್ತು ಜನ ಕನ್ಯಾನ ಸದಾಶಿವ ಶೆಟ್ಟಿ ಆಡ್ಬಕ ನಮ್ಮ ಗೀತಾಂಜಲಿ ಎಂ ಸುವರ್ಣ ಮಸ್ತು ಜನ ನಮ್ಮ ಒಂಜಿ ದೇವಸ್ಥಾನದ ಬೇಲೆಡ್ ಕೈ ಜೋಡಣೆ ಮಲ್ತಿತ್ತೇರು ಅಗಲ್ನ ಒಂಜಿ ಕೈಟ್ ಈ ಒಂಜಿ ಸಭಾ ಕಾರ್ಯಕ್ರಮ ದೀಪ ಉಜ್ವಲನದ ಮುಖೇನವಾದದ್ದು ಪ್ರಾರಂಭ ಮಲ್ತೇರು ಇದು ತೂವಲಿ ನಿಗಲು ದೀಪ ಉಜ್ವಲನ ಕಾರ್ಯಕ್ರಮ ನಡತೊಂದುಂಡು ವೇದಿಕೆಡು ಅಂಚೆನೆ ಕಾರ್ಯಕ್ರಮದ ನಿರೂಪಣೆಯನ್ನು ಬಾರಿ ಪೊರ್ಲುಡು ನಮ್ಮ ಶ್ರೀಯುತ ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ ಮೇಯರ್ ನಿರೂಪಣೆ ಮಲ್ತು ಕೊರಿಯರು ಬಾರಿ ಶೋಕದೊಂಜಿ ಸಭಾ ಕಾರ್ಯಕ್ರಮ ಪಂಡೆಂಡಲ ತಪ್ಪ ಒಂದು ಆತೆ ಎತ್ತು ಸಭಾ ಕಾರ್ಯಕ್ರಮದ ದೀಪ ಉಜ್ವಲನ ಕಾರ್ಯಕ್ರಮ ಆಯ್ನೆ ಹಿಡಿದು ಬೊಕ್ಕ ವಿಜ್ಞಾಪನ ಪತ್ರದ ಬಿಡುಗಡೆಲ ಮಲ್ತೇರು ಅಂಚೆನೆ ಮಸ್ತು ವಿವಿಧ ಸಮಿತಿಗಳ ಘೋಷಣಾ ಕಾರ್ಯಕ್ರಮ ಇತ್ತಡು ವಿವಿಧ ಸಮಿತಿಗಳ ಘೋಷಣಾ ಕಾರ್ಯಕ್ರಮ ದಾದಾಂದು ಪನ್ನಡ ಬ್ರಹ್ಮಕಲಶೋತ್ಸವ ನಡಪುನಂಚಿತ್ತಿನ ಪೊರ್ತುಡು ಒವ್ವೊವು ಸಮಿತಿದಗಲು ಒವ್ವೊವು ಕಾರ್ಯನು ಮಲ್ಪೋಡು ಪನ್ಪಿನ ಒಂಜಿ ಲಿಸ್ಟ್ನೇ ಓದಿಯರು ಅವು ಈತ್ ಶೋಕಿತ್ತನ ಪನ್ನಡ ಬ್ರಹ್ಮಕಲಶೋತ್ಸವ ಬಾರಿ ಪೊರ್ಲುಡು ನಡಪೊಡುಂದಾಂಡ ಐಕ್ ಒಂಜಾತು ಸಮಿತಿದ ಅವಶ್ಯಕತೆ ಉಂಡು ಇತ್ತೆ ಪನ್ಪಿನಂದಾಂಡ ನಮ್ಮ ಅನ್ನ ಛತ್ರ ಆದುಪ್ಪಡು ಅಯ್ಬಕ್ಕ ಮಾಧ್ಯಮದ ಒಂಜಿ ಆದುಪ್ಪಡು ಆಡ್ಬಕ್ಕ ನಮ್ಮ ಧನ ಸಂಗ್ರಹದ ಒಂಜಿ ಸಮಿತಿ ಆದುಪ್ಪಡು ಅಂಚ ಮಸ್ತು ನೀರಾವರಿದ ಸಮಿತಿ ಆದುಪ್ಪಡು ಮಸ್ತು ಸಮಿತಿ ರಚನೆ ಮಲ್ತಿತ್ತೇರು ಆ ಸಮಿತಿದ ಮೆಂಬರ್ಸ್ನಾಗನ ಪುದರ್ನ ಆಣಿದ ದಿನ ಒಂಜಿ ಘೋಷಣೆ ಮಲ್ತಿತ್ತೇರು ತೂವಲಿ ನಿಗಲು ಇತ್ತೆ ಸಭಾ ಕಾರ್ಯಕ್ರಮ ಪೂರ ಆಂಡ್ ಒಂಜಾತು ಸಮಿತಿದ ಘೋಷಣೆ ಎಲ್ಲ ಮಾತಾಂಡು ಇತ್ತೆ ಅವು ಪೂರ ಅದು ಎಕಡೆ ಮುಲ್ಪ ದೇವಸ್ಥಾನದ ಜನ ಸಾಗರ ಇತ್ತು ರಶ್ ಇತ್ತು ಅಂಚದೆ ಎಂಕಲಿಗೆ ಒಂದು ಮುಷ್ಟಿಕಾಣಿಕೆ ಪಾಡ್ರೆಗೆ ಆಯ್ಜಿ ಅಂಚದೆ ನಿತ್ಯ ಬತ್ತದು ದೇವರಿಗೆ ಮುಷ್ಟಿಕಾಣಿಕೆ ಎನ್ನ ಜೋಕಲೇನು ಒಟ್ಟಿಗೂ ಪಾಡೊಂದಿಲ್ಲ ಅಂಚನೆ ಎನ್ನ ಒಂಜಿ ಫ್ರೆಂಡ್ ಲೋಲ್ ಬ್ಯಾಂಗ್ಳೂರು ಅಲ್ಲ ಬಂತೊಲಿ ಎನ್ನಲೆ ಕೊಡ್ಲ ಪಾಡ್ಲ ಪಿಂಕಿ ಬಂದು ಅಂಚ ದಿಸೆ ನಾನು ಮುಷ್ಟಿಕಾಣಿಕೆ ಪಾಡೊಂದಿಲ್ಲ ಪಾಡು ಪಿಂಕಿ ಅವು ಶ್ರುತಿ ಆಂಟಿ ಪಾಡಿ ಒಂದು ಸುತ್ತೋರ್ಕ ಬಲ್ ದೇವಸ್ಥಾನಗೂ ಸುತ್ತು ಬಂದಾಗ ಎನ್ನ ಕಣ್ಣಿಗೂ ಅಟ್ರಾಕ್ಷನ್ ಆಯ್ನಂಚಿತ್ತಿನ ಒಂದು ವಿಚಾರ ಉಂಟು ಅವು ನಿಗಲೆಗ್ಲೆ ತೋಜವೆ ಬಲೆ ತುಲೆ ಒಂದುವೆ ನಮ್ಮ ಒಂಜಿ ದೇವಸ್ಥಾನದ ಭಗವತಿ ಮೇಳ ಅದೇ ಸಸಿಹಿತ್ಲು ಮೇಳದ ಒಂಜಿ ರಂಗಸ್ಥಳ ಎಂಚ ಉಪ್ಪುಡು ಆಡ್ಬಕ್ಕ ಒಂದೊಂಜಿ ಗಾಡಿ ತುಲೆ ಶ್ರೀ ಕ್ಷೇತ್ರ ಸಸಿಹಿತ್ಲು ಆಗಲ್ನ ಯಕ್ಷಗಾನದ ಒಂಜಿ ಪೂರ ಜನಕಲು ಪೋಪಿನ ದುಪ್ಪಡು ವೇಷಭೂಷಣ ಕೊನೊಪಿನ ಒಂಜಿ ಗಾಡಿನ ಎಂಚ ತಯಾರು ಮಲ್ದೇರು ಬನ್ನಡ ಇತ್ತೆ ಒಂದು ಕಾಲಿ ನಿಗಲೆ ತೋಜು ನಂಚಿತ್ತ ನಾವು ಕಲಾಕೃತಿ ಒಂದೇನು ಮಲ್ದಿ ನಂಚಿತ್ತಿನ ನಮ್ಮ ಒಂಜಿ ಪೆರ್ಮೆದ ಒಲ್ಪ ಮೆರ್ನ ಇಲ್ಲ ಬಜ್ಪೆದಾರ ಪುದರೇನೆ ಗೌತಮ್ ಪಂಡದ 8ನೇ ಕ್ಲಾಸ್ ಕಲ್ತಂದಿಲ್ಲ 9th ಸ್ಟ್ಯಾಂಡರ್ಡ್ ಓ ಸ್ಕೂಲ್ ಜೋಸೆಫ್ ಸೈಂಟ್ ಜೋಸೆಫ್ ಬಜ್ಪೆ ಅತೆ ಸೈಂಟ್ ಜೋಸೆಫ್ ಬಜ್ಪೆಡ್ ಮೇರೆ ವರ್ಮನೆ ಕ್ಲಾಸ್ ತನ್ನ ವಿದ್ಯಾಭ್ಯಾಸ ಮಲ್ತಂದುಲ್ಲೇರು ಆ ವಿದ್ಯಾಭ್ಯಾಸ ಮಲ್ಪುನಂಚಿತ್ತಿನ ಪೊರ್ತುಡು ಇತ್ತೆ ಅವಲ 8th ಎಜುಕೇಷನ್ ಬಂಗೊಂಡಂದು ಎಂಕ ಗೊತ್ತು ಯಾಲ ಒಂಜಿ ಟೀಚರ್ ಮ್ಯಾಥ್ಸ್ ಅವಡ್ ಸೈನ್ಸ್ ಅವಡ್ ಮಸ್ತ್ ಟಫ್ ಉಂಡು CBSE ಅವತ್ತು ಸ್ಟೇಟ್ ಸಿಲೆಬಸ್ ಮಸ್ತ್ ಟಫ್ ಉಪ್ಪುಂಡು ಸುರುಕು ಎಂಕುಲ್ ಕಲ್ದಿಲಕ್ಕ ಇಜ್ಜಿ ಅವು ಇತ್ತ ಮಸ್ತ್ ಕಷ್ಟ ಆಂಡ ಐತ ನಡುಟುಲ ತನ್ನ ಒಂಜಿ ಟ್ಯಾಲೆಂಟ್ ಪ್ರತಿಭೆ ಅಲ್ಲೇ ದೆಂಗದು ಪೋರೆ ಬಲ್ಲಿ ಅವು ಪಿದೈ ಬರೋಡು ಒಂಜಾತ ಜನಕ್ಕೆ ತನ್ನ ಪ್ರತಿಭೆ ಗೊತ್ತಾವುಡು ಪನ್ಪಿನ ಒಂಜಿ ಕಾರನೋಡು ಬೋಡಾದು ಮೇರು ಬಾರಿ ಶೋಕದ ಒಂಜಿ ಕಲಾಕೃತಿನ ಮಲ್ದೇರು ಒಂದೇನು ಮಲ್ಪೆರಿಗೆ ಸಮಯ ತಾಗ್ದು ನೀರಿಗೆ
2 months ಆಗ್ದಂಡೆ ಓಕೆ ಒಂದು ಏರ್ ಕಲ್ಪದಿ ರೇಗ್ ಈರೆ ಕಲ್ತೊಂದಿನಿ ಯೂಟ್ಯೂಬ್ ಪೂರ ತುಯ್ಯಾರೆ ಇರ್ನಾತೆಗೆ ಓಕೆ ಕ್ರಾಫ್ಟ್ ಪೂರ ಇಷ್ಟನೇ ಮೇರ ಅಮ್ಮತೆ ಎಸ್ ನಮ್ಮ ಒಂಜಿ ಈತ್ ಮಲ್ಲ ಒಂಜಿ ಪ್ರತಿಭೆಗೆ ಪ್ರೋತ್ಸಾಹ ಕೊರೊಂದುಲ್ಲಾರು ನನಾತ್ ಬಾಲೆ ಒಂಜಿ ಪುದರ್ ಮಲ್ಪಾಡು ಅವರಿಗೆ ಪ್ರೋತ್ಸಾಹ ಕೊರ್ಲೆ ವಿದ್ಯಾಭ್ಯಾಸ ಎಲ್ಲ ಬೋರ್ಡ್ ಐತೊಟ್ಟಿಗೆ ನಮ್ಮ ಪ್ರತಿಭೆ ಎಲ್ಲ ಬೋರ್ಡ್ ಅತೆ ಆ ಬಾಲೆಗೆ ಪ್ರೋತ್ಸಾಹ ಕೊರ್ಲೆ ನಾನು ಎರೆಗಾಂಡಲ ಇಂಚಿನ ಒಂಜಿ ಕಲಾಕೃತಿ ಮತ್ತು ಬೋರ್ಡ್ ಇತ್ತನ ಪನೋಲೆ ತೆರಡ ಆರ್ಡರ್ ಕೊರಂಡ ಆರು ಮಲ್ತು ಕೊರ್ಪೇರತೆ ಸೊ ಯಾನ್ ಗೌತಮ್ ಅತೆ ಗೌತಮ್ ಆರ್ನ ನಂಬರ್ ಬಕ ಆರ್ನ ಪುದರ್ನ ಯಾನೈತೆ ಸ್ಕ್ರೀನ್ ಇಡ್ ಪಾಡ್ದುಪ್ಪೆ ನಿಗಲಿಗ್ಲ ಇಂಚಿನ ಒಂಜಿ ಕಲಾಕೃತಿ ನಿಗಲ್ನ ದೇವಸ್ಥಾನ ಗೌಡ್ ಅದು ಪಡೆ ನಿಗನ ಸಂಘ ಸಂಸ್ಥೆ ಅದು ಪಡೆ ಅತ್ತಡ ಸುಮಾರು ಜನ ಬಸ್ದಾಗಲುಲ್ಲೇರು ಬಸ್ದ ಓನರ್ಸ್ ಪೂರ ಅಗಲ್ಲ ತೂಲೆ ನಿಗಲಿಗೆ ಇಂಚಿನ ಒಂಜಿ ಬಸ್ದ ಒಂಜಿ ಕಲಾಕೃತಿ ಬೋಡಾಂಡ ನಿಗಲ್ ಗೌತಮ್ ಮೇರೆನ ಕಾಂಟ್ಯಾಕ್ಟ್ ಮಾಡ್ಲಿ ಇತ್ತೆ ಸಭಾ ಕಾರ್ಯಕ್ರಮ ನಿಗಲು ತುಯ್ಯರು ಸಭಾ ಕಾರ್ಯಕ್ರಮದ ಮಸ್ತ್ ವೀಡಿಯೋ ಇತ್ತಂಡು ಎಂಗೆ ವೀಡಿಯೋ ಮಲ್ಪೆರೆಗಾಜಿ ಏನಕ್ಕೆ ಪನ್ನಡ ಅಡೆ ಬೈದಿನ ಅಂಚಿತ್ತಿನ ಅತಿಥಿಲಿ ಏರುಲ್ಲೇರ ನಮ್ಮ ಕನ್ಯಾನ ಸದಾಶಿವ ಶೆಟ್ಟಿ ಅದು ಪಡು ಅತ್ತಡ ನಮ್ಮ ಈ ಒಂಜಿ ಮುಂಬೈ ಸಮಿತಿದ ಅಧ್ಯಕ್ಷರಾದು ಪಡು ಮಸ್ತ್ ಜನ ಇತ್ತೇರು ವೇದಿಕೆಡು ಉಪಸ್ಥಿತಿನ ಪಡೆದು ಅಗುಲು ಪನ್ಪಿನ ಪಾತೆರ ಉಂಡತೆ ಎಂಕ ಕೇಂದು ಖುಷಿ ಅಂಡ್ ಏನಕ್ಕೆ ಪಂಡ ಅವೇ ಪನ್ಪೆರ್ತಲೆ ಹನಿ ಹನಿ ಗೂಡಿದರೆ ಹಳ್ಳ ತೆನೆ ತೆನೆ ಗೂಡಿದರೆ ಬಳ್ಳ ಅಂದು ಪನ್ಪೇರಿಗೆ ಅಗುಲು ಒಂಜಿ ವೇದಿಕೆಡೆ ಒಂಜಿ ಆತು ಒಂದೇನು ಅನೌನ್ಸ್ಮೆಂಟ್ ಮಲ್ತೇರಿ ಎಂಕುಲು ಆತು ಕೊರ್ಪ ಎಂಕುಲು ಈತು ಕೊರ್ಪ ಪಂಡದು ಒಕ್ಕೊಂಜಿ ನಳಿನ್ ಕುಮಾರ್ ಕಟೀಲ್ ಒಂಜಿ ಪನ್ನಿನ ಪಾತೆರೆಲ್ಲ ಒಂಜಿ ಅಂಚೆನೆ ಒಂಜಿ ಮೌಲ್ಯಭರಿತವಾಯಿ ನಂಚಿತ್ತಿನ ಪಾತೆರ ಅವು ದಾದಂದು ಪನ್ನಡ ಎರೆಗ್ ಇತ್ತೆ ದುಡ್ಡು ಕೊರೆಗ ಪೂಜಿ ಪಂಡ ಅಗಲೆಗ್ ಭಂಗ ಒಪ್ಪುಡು ಆಯ್ಡ ಬಕ್ಕ ಕೆಲವರೆಗ್ ಒಂದು ಪಂಡ ಶಕ್ತಿಲು ಪೂಜಿ ಕೈಟ್ ಕರಡು ಬತ್ತದು ಈ ದೇವಸ್ಥಾನದ ಒಂಜಿ ಬೇಲೆ ಮಲ್ಪುನ ಶಕ್ತಿಲು ಪೂಜಿ ಅಗಲೆಗ್ ಓಡದು ಒಂಜಿ ಪಾತೆರ ಪಂಡಿರು ಇಂಕೊ ಮಸ್ತ್ ಖುಷಿ ಆಂಡ್ ನಿಗಲೆಡ ದೊಡ್ಡ ಉಪ್ಪಂದೆ ಕುಲ್ಲು ಆಂಡ ನಿಗಲೆಡ ಈ ಒಂಜಿ ದೇವಸ್ಥಾನಕ್ಕೆ ಬತ್ತದು ದುಡಿಯುನ ಶಕ್ತಿ ಉಪ್ಪಂದೆ ಕುಲ್ಲು ಆಂಡ ನಿಗುಲು ಈ ದೇವಸ್ಥಾನಕ್ಕೆ ಬತ್ತದು ಮನಸಾರೆ ಆ ದೇವರೆಡ ಈತೆ ಬೇಡಲಿ ಬ್ರಹ್ಮಕಲಶದ ಕಾರ್ಯ ಎಡ್ಡೆಡ್ ನೆರವೇರಡನ್ನು ಪನ್ಪಿನ ಪಾತೆರ ಅದು ಪಡು ಒಂಜಾತಿ ಎಡ್ಡೆಡ್ಡೆ ಅವು ಎಂಚೆತ್ತನ ಪಂಡ ಸಭಾ ಕಾರ್ಯಕ್ರಮ ಬೋರಿಂಗ್ ಸಭಾ ಕಾರ್ಯಕ್ರಮ ಆದಿತ್ತಜಿ ಮಸ್ತ್ ಸಾಮರಸ್ಯ ಎತ್ತಂಡ ಇಟ್ಟು ಎಂಕು ಮಸ್ತ್ ಖುಷಿ ಆಂಡ್ ಅವೇನು ಕೇಂದ್ರ ಇತ್ತೆ ಪೂರ ನಿಗಲ್ ತುಯ್ಯರು ವಿಜ್ಞಾಪನ ಪತ್ರ ಬಿಡುಗಡೆ ತುಯ್ಯರು ಸಭಾ ಕಾರ್ಯಕ್ರಮ ತುಯ್ಯರು ಅಂಚನೆ ಮುಷ್ಟಿಕಾಣಿಕೆ ತುಯ್ಯರು ಎನ್ನ ಸೈಡ್ ಹಿಡಿದ ವಿಜ್ಞಾಪನೆ ದಾದಂದು ಪನ್ನಡ ನಿಕುಲು ಆಯ್ನಾತ್ ಈ ಒಂಜಿ ನಮ್ಮ ಅಪ್ಪೆ ಭಗವತಿನ ಸನ್ನಿಧಾನಗು ಬಲೆ ಭಗವತಿನ ಸನ್ನಿಧಾನಡು ನಡುಪನಂಚಿತ್ತಿನ ಬ್ರಹ್ಮ ಕಲಶಗು ನಿಕಲೇನ ಕೈಟ್ ಆಪಿನ ಸೇವೆಯನ್ನು ಕೊರ್ಲೆ ಎಂದು ಪನ್ನೊಂದು ಯಾನ್ ಇನಿತ ಈ ಒಂಜಿ ವಿಡಿಯೋ ಇಡೆಗೆ ಮಂತದಲೆ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬೈ ಬಾಯ್